ಉಂದು ದೀಪ ತೂಲೆ ಏತ್ ಲಾಯ್ಕ್ ಪಲ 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 ಪನ್ಪುಂಡು ಉಂದು ಯಾನ್ ಎಂಚ ದೆಕ್ಕಿನಿ ಇಲ್ಲಡೆ ಖಾಲಿ ಒಂಜಿ ನೀರ್ ಇತ್ತ್ಂಡ ಐಟ್ ಒಂಜಿ ಲಾಯ್ಕ್ಡ್ ದೀಪ ದೆಕ್ಕೊಲಿ ಏತ್ ಲಾಯ್ಕ್ ಮಡಿ ಆಪುಂಡು. ಉಂದು ಯಾನ್ ಸುಮಾರು ಒಂಜಿ ತಿಂಗೊಲಾಂಡ್ ಉಂದು ದೀಪ ದೆಕ್ಕಂದೆ ಉಂದು ದೀಪೊನು ಯಾನ್ ಇಲ್ಲಡೆ ಎಂಚ ದೆಕ್ಕಿನಿ ಪಂದ್ ಯಾನ್ ನಿಕ್ಲೆಗ್ ತೋಜಾದ್ ಕೊರ್ಪೆ. ಮಾತೆರ್ಗ್ಲ welcome welcome back to my YouTube channel. ಇನಿ ಯಾನ್ ಖಾಲಿ ದೀಪ ದೆಕ್ಕುನು ಎಂಚ ಪಂದ್ ಯಾನ್ ವ್ಲಾಗ್ ಮಲ್ತೊಂದುಲ್ಲೆ. ಇತ್ತೆ ತೂಲೆ ಯಾನ್ ಆರತಿದ ಒಂಜಿ ಕೈಟ್ ಪತೊನ್ವೆ ಯಾನ್. ಉಂದು ತೂಲೆ ಯಾನ್ ಉಂದೆನ್ ದಿನಾಲ ದೆಕ್ಕುವೆ ಯಾನ್ ಉಂದೆನ್ ಆರತಿ ಮಲ್ಪುನಗ ದಿನ ದೆಕ್ಕುವೆ ದಿನಾಲ ಇಜ್ಜಿಡಲ ಒಂಜಿ ರಡ್ಡ್ ಮೂಜಿ ದಿನಕಾಂಡಲ ದೆಕ್ಕುವೆ. ಅಂಚಾದ್ ಉಂದೆನ್ ಯಾನ್ ನಿಕ್ಲೆ ತೋಜಾವರೆ ಆಪುಜಿ ಎಂಕ್. ಉಂದು ಆಲ್ರೆಡಿ ಉಂದು ಕ್ಲೀನೇ ಉಂಡು ತೂಲೆ ಒಲ್ಪಲ ಇಜ್ಜಿ ಉಂದು ಕ್ಲೀನೇ ಉಂಡು. ಅಂಚಾದ್ ಉಂದು ಎಂಕ್ ಉಂದು ತೋಜಾರೆ ಆಪುಜಿ. ಇತ್ತೆ ಕುಡೊಂಜಿ ದೀಪ ತೋಜಾವೆ ತೂಲೆ ಉಂದು ಸುಮಾರು ದೆಕ್ಕಂದೆ ಯಾನ್ ಒಂಜಿ ಒಂಜರೆ ತಿಂಗೊಲಾಂಡ್ ಉಂದು ಯೂಸ್ ಮಲ್ದಿನತ್ತ್. ಅಂಚಾದ್ ಯೂಸ್ ಮಲ್ಪುನತ್ತ್ ಉಂದು ಖಾಲಿ ಯಾನ್ ಒರ ಪೊತ್ತಾದ್ ದೀತಿನ ಅಂಚನೆ ಇತ್ತ್ಂಡ್ ಖಾಲಿ ವ್ಲಾಗ್ ಮಲ್ಪರೆಗೋಸ್ಕರನೇ ಯಾನ್ ತೋಜಾದಿನಿ. ಐಕ್ ಉಂದೇನು ಯಾನ್ ಎಂಚ ಮಾಡಿ ಮಲ್ಪೆ ಎಂಚ ಕ್ಲೀನ್ ಮಲ್ಪೆ ನಿಕ್ಲೆ ತೋಜಾದ್ ಕೊರ್ಪೆ ಯಾನ್. ಬೊಕ್ಕ ಏನಪಂಡ ಉಂದು ತೂಲೆ ಉಂದು ಎಂಚ ರೈಸ್ ಒಂದುಂಡು ತೂಲೆ ಏತ್ ಲಾಯ್ಕ್ ಶೈನ್ ಆವೊಂದುಂಡು ಅಂಚನೆ ಶೈನ್ ಉಂದು ದೀಪೊಡ್ಲ ಯಾನ್ ನಿಕ್ಲೆಗ್ ಮಲ್ತ್ ತೋಜಾವೆ. ಇತ್ತೆ ನೆಕ್ಕ್ ದಾದ ಬೋಡು ಪಂಡ ಯಾನ್ ನೆಟ್ಟ್ ಪಂಡ ಕರೆಕ್ಟ್ ಆದ್ ಪನ್ಪೆ ಯಾನ್ ಪೀತಾಂಬರಿ ಯೂಸ್ ಮಲ್ಪುಜಿ ದಾಲ ಪೌಡರ್ ಒವ್ಲ ಯೂಸ್ ಮಲ್ಪುಜಿ ಯಾನ್. ಕೆಲವೆರ್ಗ್ ಪೀತಾಂಬರಿ ದೆತೊನ್ನಾತ್ಲ ಪೂಜೆ ಐಕ್ಲ ಜಾಸ್ತಿ ರೇಟ್ ಉಪ್ಪುಂಡು. ಅಂಚಾದ್ ಪೂರ ಇಲ್ಲಡೆ ಇಂಚನೆ ದೆಕ್ಕೊಲಿ. ಇತ್ತೆ ನೆಕ್ಕ್ ದಾದ ಬೋಡು ಪಂಡ ಯಾನ್ ಇಲ್ಲಡ್ ಮಾತೆರ್ಲ ನುಪ್ಪು ಮಲ್ಪುವೆರೆ ಅರ್ಕಂಜಿ ದೆಪ್ಪುವೆರ್ ಆ ನೀರು ಮಾತೆರ್ಲ ಗೂಶುನನೆ. ಅಂಚಾದ್ ಆ ನೀರುನು ಗೂಶೊಚಿ ಏನ ಮಲ್ಪೊಡು ಪಂಡ ತೂಲೆ ಲಾಯ್ಕ್ ಫುಲ್ ಒತ್ತುದು ಅವೆನ್ ಲಾಯ್ಕ್ ಮಲ್ತುದು ದೆಕ್ಕುದು ಐತ ಫುಲ್ ಒರದ ನೀರು ಫುಲ್ ದಪ್ಪ ಉಪ್ಪುಂಡತೆ ಅವೆನ್ ದೀಪ ಮುರ್ಕುನ ಮಟ ಅವು ಅರ್ಕಂಜಿ ಸೈಡ್ ದಿಕ್ಕನಮ್ಮ ತೂಲೆ ಯಾನ್ ಇತ್ತೆ ಲಾಯ್ಕ್ ಅರ್ಕಂಜಿ ಗೆತೊಂದುಲ್ಲೆ ಯಾನ್ ಉಂದೆನ್ ತೂಲೆ ನೀರು ಫುಲ್ ಉಂದೆತ ಫಸ್ಟ್ ಅರ್ಕಂಜಿ ಎಂಚ ಉಪ್ಪುಂಡು ಫುಲ್ ದಪ್ಪ ಉಪ್ಪುಂಡತೆ ಅಂಚ ಯಾನ್ ಒಂಜಿ ಬೌಲುಗು ಪಾಡ್ದ್ ಉಂದೆನ್ ನೀರುನು ಫುಲ್ ಮಲ್ತೊನ್ವೆ. ನಮ ಏತ್ ದೇವೆರ್ನ ದೆಕ್ಕುನ ಸಾಮಾನುಲು ದೀಪ ಆರತಿ ಆಡ್ ಒವ್ಲ ಉಂಡು ಅವು ಐತ ಮಿತ್ತ್ ಡಿಪೆಂಡ್ ಆದಿಪ್ಪುಂಡು. ದಾಯೆ ಪಂಡ ಅವು ಇಂದಾಂಡ ಒಂಜಿ ದೀಪ ಉಪ್ಪುಂಡು ಅವು ಸುಮಾರು ಇತ್ತ್ಂಡ ಸುಮಾರು ಒಂತೆ ನೀರು ಉಪ್ಪುಂಡು. ಅಂಚಾದ್ ಉಂದು ಅರಿಲ ಒಂತೆ ಉಪ್ಪುಂಡು ಯಾನ್ ಅರಿಲ ಒಂತೆ ಪಾಡ್ದೀನಿ ತೂಲೆ. ಅಂಚಾದ್ ಉಂದೇ ಇತ್ತೆ ಉಂದು ಆಜಿ ಇತ್ತೆ ಕುಡ ಒಂಚೂರು ಅರ್ಕಂಜಿ ಇತ್ತುದು ಖಾಲಿ ನೀರು ಅದು ಫುಲ್ ಅರ್ಕಂಜಿ ಉಪ್ಪುಂಡು ಐಟ್ ಉಂದೆನ್ ಒಂಚೂರು ಕುಡ ಒಂಚೂರು ನೀರು ಪಾಡ್ದ್ ಅರ್ಕಂಜಿ ದೆತ್ತೊನ್ವೆ ಯಾನ್. ಅರ್ಕಂಜಿ ಗೆತ್ತೊಂದು ಬೊಕ್ಕ ಫುಲ್ ಮಲ್ಪೆ ತೂಲೆ. ಉಂತುಲೆ ಇತ್ತೆ ಫುಲ್ ಆಂಡ್. ಉಂದೆನ್ ಏನ ಮಲ್ಪೊಡು ಪಂಡ ಒಂಜಿ ಗಂಟೆ ಮುಟ ಉಂದೆನ್ ದೀವೊಡು ತೂಲೆ. ಉಂದು ಫುಲ್ ಮುರ್ಕೊಡು ಉಂದು ಉಂದೆನ್ ಒಂಜಿ ಗಂಟೆ ಮುಟ ಯಾನ್ ದೀದಾಯ ಬೊಕ್ಕ ಉಂದು ಎಂಚ ಆಪುಂಡು ಪಂದ್ ನಿಕ್ಲೆ ತೋಜಾವೆ. ತೂಲೆ ಒಂಜಿ ಗಂಟೆ ದೀಪೆನ್ ಉಂದೆನ್ ತೂಲೆ. ಉಂದು ಒಂಜಿ ಗಂಟೆ ಆಂಡ್. ಒಂಜಿ ಗಂಟೆ ಆಯಿ ಬೊಕ್ಕ ಮೂರ್ತುಲೆ ಐತ ಕಲರ್ ಒಂಚೂರು ಚೇಂಜ್ ಆಪುಂಡು. ದಾಯೆ ಪಂಡ ಸೈಡ್ ಪೂರ ಒಂಚೂರು ಚೂರು ಕೆಂಪಾವೊಂದಿಪ್ಪುಂಡು. ನೆಟ್ಟ್ ಎಣ್ಣೆದ ಪೂರ ಪಸೆ ಇತ್ತಿನೆಟಾರ ಇತ್ತೆ ತೂಲೆ ಯಾನ್ ಐಕ್ ದಾಲ ಪಾಡ್ದಿಜಿ ಖಾಲಿ ಐವಿಡ್ ಐಟೇ ತಿಕ್ಕೊಂದುಲ್ಲೆ ಅರ್ಕಂಜಿದ ನೀರುಡೆ ಯಾನ್ ಲಾಯ್ಕ್ ಮಲ್ತ್ ತಿಕ್ಕೊಂದುಲ್ಲೆ. ಯಾನ್ ಫುಲ್ ಒರ ಬುಡೋಡು ಪಂದ್ ಯಾನ್ ಐಕ್ ದಾಲ ಪಾಡ್ದಿಜಿ. ಯಾನ್ ಮೂಲು ತೂಲೆ ಎಣ್ಣೆದ ಪೂರ ಪತ್ತುದು ಅಂಚಾದ್ ಅರ್ಕಂಜಿಡೆ ಮುರ್ಕ ಮುರ್ಕಾದ್ ಯಾನ್ ಲಾಯ್ಕ್ ಮಲ್ತ್ ಕ್ಲೀನ್ ಮಲ್ತೊಂದುಲ್ಲೆ ಯಾನ್. ಅಲ್ ತೂಲೆ ಕೆಲವು ಕೊಡಿಡ್ ಫುಲ್ ಶೈನ್ ಬರೊಂದುಂಡು ತೂಲೆ. ಯಾನ್ ಸಾಬೂನಾಡ್ ದಾಲ ಪಾಡ್ದಿಜಿ ನೆಕ್ಕ್. ಅಂಚನೆ ನಾರುಡಾಡ್ ಒಯ್ಟನ್ಲ ಸ್ಕ್ರಬ್ಬರ್ಡ್ ಸ್ಟೀಲ್ದ ತಿಕ್ಕುಂಡು ಐಟ್ ಲಾಯ್ಕ್ ದೆಕ್ಕುಂಡ ಲಾಯ್ಕ್ ಆಪುಂಡು. ಇತ್ತೆ ಯಾನ್ ಫುಲ್ ಒರ ಕ್ಲೀನ್ ಮಲ್ತೊನ್ವೆ ಉಂದೆನ್. ಕ್ಲೀನ್ ಮಲ್ಪುದಾಯಿ ಬೊಕ್ಕ ಮೂಲು ಫುಲ್ ಶೈನಿಂಗ್ ದ ಲೆಕ್ಕ ಬತ್ತುಂಡು. ಎಣ್ಣೆದ ಪಸೆ ಪೂರ ಪೋಂಡು ತೂಲೆ. ಆಂಡ ಮಾತ್ರ ಕೆಲ ಒಂಜಿ ಸೈಡ್ ದೆಕ್ಕರೆ ಆಪುಜಿ ಎಂಕ್. ದಾಯೆ ಪಂಡ ಅವು ಒಂತೆ ಸೈಡ್ ಕಟ್ ಆತಿಲೆಕ್ಕ ಆತುಂಡು ಕೈಕ್ ತಾಗುಂಡು ಪಂದ್ ಯಾನ್ ಆ ಪ್ಲೇಸ್ ಮುಟ್ಟುದಿಜ್ಜಿ. ಪಂಡ ಅವು ಒಂತೆ ಬ್ಲೇಡ್ ದ ಲೆಕ್ಕ ಉಂಡಲ್ಪ. ಮೂಲು ತೂಲೆ ಇತ್ತೆ ಫುಲ್ ಎಣ್ಣೆದ ಪೂರ ಪೋದು ಒಂಥರ ಲಾಯ್ಕ್ ಆವೊಂದು ಬತ್ತುಂಡು. ಇತ್ತೆ ಯಾನ್ ನೆಟ್ಟ್ ದಾದ ಪಂಡ ಒವಾಂಡಲ ಒಂಜಿ ಬಾಜನ ದೆಕ್ಕುನಾಡ್ ಕುಂಟಾರ್ದ ಸಾಬೂನಾಡ್ ಒಂತೆ ತೂಲೆ ಎಣ್ಣೆ ಪಸೆ ಪೂರ ಪೋತುಂಡು. ಖಾಲಿ ಸಾಬೂನು ಪಾಡಂದಿನಿ ಖಾಲಿ ಯಾನ್ ನಾರಡೆ ದೆಕ್ಕಿನಿ. ಇತ್ತೆ ಯಾನ್ ಒಂಚೂರು ಸಾಬೂನು ಪಾಡ್ದ್ ಇತ್ತೆ ಲಾಯ್ಕ್ ಮಲ್ತ್ ಉಂದೆನ್ ತಿಕ್ಕುವೆ ತೂಲೆ. ಒತ್ತುದು ತಿಕ್ಕೊಡು ಎಂಚ ಆಪುಂಡು ತೂಲೆ ನಿಕುಲೆ ಅದಗನೆ. ಮುಲ್ಪ ತೂಲೆ ಇತ್ತೆ ಯಾನ್ ಫುಲ್ ದೆಕ್ಕುದಾಂಡ್ ಎಂಚ ಆಂಡ್ ದೀಪ ಅವು ಎಕ್ಕಡ್ದ ಎಂಚ ಇತ್ತುಂಡು ಇತ್ತೆದ ಎಂಚ ಆಂಡ್ ತೂಲೆ ನಿಕುಲು. ಖಾಲಿ ಯಾನ್ ಇತ್ತೊರ್ತ ಅರ್ಕಂಜಿಡೇ ಯಾನ್ ದೆಕ್ಕಿನಿ ತೂಲೆ ಎಂಚ ಆಂಡ್ ತೂಲೆ ಏತ್ ಲಾಯ್ಕ್ ಶೈನ್ ಬರ್ಪುಂಡು ಉಂದು ಅವು ದೀಪ ದೆಕ್ಕಂದೆ ಸುಮಾರ್ ಸಮಯ ಆಂಡ್ ಅಲ್ಪದ ಪೂರ ದೆಕ್ಕರೆ ಆಯಿಜಿ ಎಂಕ್ ದಾಯೆ ಪಂಡ ಅಲ್ಪ ಫುಲ್ಲ್ ಪೋತುಂಡು ದೀಪದ ಒಂದು ಸೈಡ್ ಉಂದೆತ ಅಲ್ಪ ಅಂಚಾದ್ ಯಾನ್ ಸಾಬೂನ್ಡೆ ಅಲ್ಪ ದೆಕ್ಕೊಂದುಲ್ಲೆ ಪಂಡ ಅವು ಬ್ಲೇಡ್ ದ ಲೆಕ ಕೈ ತಾಗುಂಡು ಪಂದ್ ಯಾನ್ ಅಲ್ಪ ದೆಗುದಿಜಿ ಯಾನ್. ಇತ್ತೆ ತೂಯರತೆ ದೀಪ ಎಂಚ ದೆಕ್ಕುಂಡು ಪಂದ್ ಇಲ್ಲಡೆ ಲಾಯ್ಕ್ ಮಲ್ತ್ ದೆಕ್ಕೊಲಿ ದ ಒವು ಪೌಡರ್ ಲ ಬೊರ್ಚಿ ದಾಲ ಬೊರ್ಚಿ ತೂಲೆ ಯಾನ್ ಅರ್ಕಂಜಿಡ್ ಮುರ್ಕಾದೆ ದೆಕ್ಕೊಂದುಲ್ಲೆ ತನ ಯಾನ್ ಲಾಯ್ಕ್ ದ ನೀರ್ಡ್ ದೆಕ್ಕುದು ತೋಜಾವೆ ತೂಲೆ ಒಂಜಿ ತಿಂಗೊಲ್ದ ಉಂದು ಜಾಸ್ತಿ ಆತುಂಡು ದೀಪ ದೆಕ್ಕುದು. ಉಂದೇ ಈತ್ ಕ್ಲೀನ್ ಆವೊಡಂಡ ನಮ ದಿನಾಲ ಪಾಡುನ ದೀಪೊನು ಉಂದೆನ್ ರಡ್ಡ್ ಮೂಜಿ ವಾರೊಗೊರ ಆಂಡಲ ದೆಕ್ಕುಂಡ ದೆಕ್ಕುಂಡ ಏತ್ ಲಾಯ್ಕ್ ಕ್ಲೀನ್ ಆವು ಮಸ್ತ್ ಶೈನಿಂಗ್ ಬರ್ಪುಂಡು ತೂಲೆ ಉಂದೇ ಏತ್ ಲಾಯ್ಕ್ ಆತುಂಡು ತೂಲೆ ಅವು ಎಕ್ಕಡ ಎಂಚ ಇತ್ತುಂಡು ಇತ್ತೆ ಎಂಚ ಆತುಂಡು ತೂಲೆ ಮಸ್ತ್ ಕ್ಲೀನ್ ಆಪುಂಡು ಮಸ್ತ್ ಲಾಯ್ಕ್ ಆಪುಂಡು ಉಂದು ಶೈನಿಂಗ್ ಲ ಬರ್ಪುಂಡು ಬೇತೆ ಸಮ ದಾಲ ಪಾಂಡ ಅವು ಶೈನಿಂಗ್ ಬರ್ಪುಜಿ ಡಲ್ ಲೆಕ ತೋಜುಂಡು ತೂಯರತೆ ದೀಪ ಎಂಚ ದೆಕ್ಕುಂಡು ಪಂದ್ ಇಲ್ಲಡೆ ದೆಕ್ಕೊಲಿ ವಾ ಪೌಡರ್ ಲ ಬೊರ್ಚಿ ದಾಲ ಬೊರ್ಚಿ. ಇಂತ ವ್ಲಾಗ್ ನ್ ಇಡೆಗ್ ಎಂಡ್ ಮಲ್ಪುಲೆ ಇಂತಲ ವ್ಲಾಗ್ ನಿಕಲೆಗ್ ಪೂರ ಲೈಕ್ ಆಂಡ ಎನ್ನುವೆ please like share comment subscribe ಮಲ್ಪುಲೆ ಅಂಚನೆ ಚಾನಲ್ ಗ್ ಮಾತೆರ್ಲ ಸಪೋರ್ಟ್ ಮಲ್ಪುಲೆ ಮಾತೆರೆಗ್ಲಾ ಬಾಯ್.